ತಾಳ ಮಾಡು ಗೆಜ್ಜೆ ಕಟ್ಟಿಯಲ್ಲ ಗೆಜ್ಜೆ ತಾಳ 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 ಮಾಡಿ ಶರಣು ಶರಣು ಕುಡಿಯುವೆ ನದಿಯುವೆ ನಡವೆ ಬದಲಿಗರ ಕುಡಿಯುವೆ ನದಿಯುವೆ ನಗುವೆ ತಾನೆ ಶಂಕರ ನೀಲ ಕಮಲ
ಮಲ್ಲ ಬರುವ ಇಂಚಿನ ಮಲ್ಲನರ ಮಾಡಲ ಇಂಚಿನದಾಗೆ ಬರ್ಪೆ ನಂಗೆ ನೀವು ಗೊತ್ತಾ ಚಿತ್ರ ಏತ ಮಲ್ಲನರ ಮಾಡಿ ಬರ್ಪೆ ದಾನ ಮಾಡ್ತಂದಲ್ಲ ಅವಳು ಅತ್ತೆ ಈರದ ನಿಂಚಿ ಬರ್ತದೆ ನಾನು ಸರಿ ಉಂಟಾರ ಯಾನು ಉಂಟುವೆ ನಾನು ಆಯೇ ಕೊಟ್ಟುವೆ ಮಾಡ್ಕೊಂಡು ದೂರತ್ತು ಸರಿ ಕಾರು ಉಂಟುಜಿ ನಾ ಬೇರೆ ಬರ್ನ ಕೈಗೆ ಈ ಕೊಡ್ತ್ರಿ ಅಂತ ಕಂದಡಿ ಜಾತಿರ ಕಂದಡಿ ಈ ಕಂದಡಿ ಈ ಮುರೆ ಕಂದಡಿ ಇತ್ತೆ ಹಾಲು ನೈತು ನಿಂತಳು ಯಾನಲ್ಲ ಮೆತ್ತೆ ಮೆತ್ತೆ ಮುರಿ ಹೆಂಗ್ ಕಾಲು ಬೋಡಾದ ಮೆತ್ತೆ ಮೆತ್ತೆ ಮುರಿ ನಾನು ನೋಕೆ ಮಲ್ತನ ಬಣ್ಣದ ಕೈ ಬಿಟ್ಟು ಮಾಡಿ ಒಂಜಿ ಸ್ನಾನ ಮಾಡಕೊರ್ನಾಯಿ ಇದ್ದೆಯಾನು ಕಾರಿಂಜದ ತಲವಾಯಿ ಅಂಚಾದಿ ನಿಕ್ಕೇತ ಅಧಿಕಾರ ಉಂಟು ಆತೇ ಅಧಿಕಾರ ತಲವಾಯಿ ಪಟ್ಟರು ಚಪ್ಪಡಾರಲ್ಲ ಎಂಟು ಗೊತ್ತುಂಡು ಅಂಚಾದಿ ಆಲಿಯಾನ ಪ್ರೀತಿ ಮಂತ್ರ ಕೊಂಡು ಆಲಿ ಎಂಟು ಬೋಡು ಈ ಪ್ರೀತಿ ಮಂತ್ರದಂಡ ಅವಿಷಯಬೇತೆ ಇತ್ತಾಳೇನು ಬಲಾತ್ಕಾರ ಮಂತ್ರ ಪಡೆಯುತ್ತೆ ಎಂಕಾಳು ಬೋಡು ಆಲನ್ನು ಪಡೆಯವರ ಪೋಣಗ ಅಡ್ಡ ಮತ್ತ ನೀಡಿ ಕೇಳುವೆ ಅತ್ತ ಮುಲ್ಪಡ್ದು ಈ ಬಿದಾಡ್ನೆ ಎಡ್ಡೆ ಈ ಕ್ಷೇತ್ರ ನಿಕ್ಲೆಗೆ ಎಡ್ಡೆ ತಿಂದು ಭಾಗ್ಯ ಅಂದು ಮುಲ್ಪದ ಪರಿಸ್ಥಿತಿನೇ ಯಾನು ತೂಯೆ ಎನ್ನ ಕಾರಿಗೆ ಗಿಜ್ಜೆ ಕೆಟ್ಟದು ಮುಟ್ಲೊಂಜಿ ನಲ್ಪಾದು ಅಂದಪ್ಪ ಎಂಕಿ ಹಿಂಸೆ ಕೊರ್ಪರೇನು ಪುಯರ ಈರು ತೋನುಲ್ಲೆ ಹಾನಿದ ದಿನ ಒಂಜಿ ಪಾತೆರ ಪಂಡದ ಪೋದಿತ್ತಾರೆ ಅಂದು ಫಲ ಪಂಡಿದ ಈರು ಕತ್ತಿಚಾರು ಅಂದ ಇನಿ ಎರಡು ಕೈ ಮುಗಿದು ನಟ್ಟೊಂದುಲ್ಲ ಯಾನು ತಾದ ಭಾಗ್ಯ ಈ ಬಂದ ನಡೆದೆ ಮುಕ್ತಿ ಮಲ್ಪರ ಇನ್ಯಾವುದರಲ್ಲಿ ತುದ ಬೋರ ಈರು ಭಾಗ್ಯ ನಿನ್ನ ದುಃಖನ ತೂದು ಎಂಕ ತಾಂಡು ಈ ಪಂಪಿನ ಪಾತ್ರೆ ಆಂಡ ಈ ವೇಷಾಲಡು ಪೆರವಲ್ಲಿ ಎನ್ನ ಅರಮನೆಗೆ ಲೆತ್ತೊಂದು ಪೋಪೆ ಅಲ್ಪ ಹೋದೆ ಗೋಡೈನ ವ್ಯವಸ್ಥೆ ನಾನು ಮಲ್ಪೆ ಹೋಯ್ ಹೋಯ್